ಅಂಬೆಲಕ ತೋಜುಂಡು ಎಂಚ ಹೋತಂಡ ಅವಂಜಿ ಪಿಕ್ಚರ್ ಉಂಡು ಮನೆ ಏರಿಯಾ ಫಿಶಿಂಗ್ ಮಂತವನ್ನೊಲ್ಲೇರಿ ಸೊ ಇತ್ತೆ ಎಂಕಲ್ಲ ಮೂಲೊಂಜಿ ಸ್ಟಾರ್ಟ್ ಮಲ್ಪುಗ ಪಂಡದುಲ್ಲ BK ಕ್ರಿಯೇಷನ್ ದಾರ ಎಕ್ಕದೊಕ್ಕ ಗಾಲ ವಾಡಂದುಲ್ಲೇರಿ ಅರಿಗೆ ಒಂಜಲ ತಿಕ್ಕೊಂದಿಚ್ಚು ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು BK ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ಮೊದಲಿಗೆಲ್ಲ ನಮಸ್ಕಾರ ನಾಮ ಏನಿ ಸುಮಾರು ದಿನದ ಬೊಕ್ಕ ಫಿಶಿಂಗ್ ಪೋವಂದಲ್ಲ ಫಿಶಿಂಗ್ ಬಿದ್ದಾಡ್ನಿ ಸುಮಾರು ದಿನ ಅಂಡು ಪೋವಂದೆ ಚೈನಿ ಫಿಶಿಂಗ್ ಪೋಕ ಪಂಡದು ಯಾನು ಅಣ್ಣಿ ಬೊಕ್ಕ ಪುಷ್ಪ ಬಾವಿ ಉಳ್ಳಿ ಭಾರಿ ಸಮಯದ ಬೊಕ್ಕ ಅನ್ಕೊಂಡು ಫಿಶಿಂಗ್ ಪೋವಂದಲ್ಲ ಚಾ ತೂಲೆ ಪೂರಿ ಕೋರಿ ಸೈಕಲ್ ಬಿಡೋದಿಲ್ಲ ರಜೆ ಆಗಿ ಅಂಚ ಯಶವಂತಲ ಬಾವೆಲ ಒಳ್ಳೆರು ಅಂಚ ಪೋಯಿ ಇಂಚ ಗೊತ್ತು ಸುಮಾರು ಸಮಯದ ಬೊಕ್ಕ ಪೋಂದು ಪೊಯ್ ಪುಷ್ಪ ಬಾವೆಲ್ಲೆರು ಯಶ್ ಪಯತ ಫಿಶಿಂಗ್ ಎಂಚ ಮೀನು ತಿಕ್ಕೋತೈ ಸರಿ ಗಾಲ ಬೈಜಿಲ್ಲ ಅವು ಯೋ ಯೋ ಅಂಬೆಲಕ ತೋಜುಂಡು ಎಂಚ ಹೋತಂಡ ಅವಂಜಿ ಪಿಕ್ಚರ್ ಉಂಡು ತಮಿಳ್ದು ಎಡ್ಡ ತೋಜುನದ ತಮಿಳ್ದು ಒಂಜಿ ಫಿಲ್ಮ್ ಉಂಡು ರಚ್ಚಾಸನ್ ಐಟರ್ ಆಕ್ಟರ್ ಅಂಚನಲ್ಲಿ ಬಾರಿ ಸಮಯ ಹಿಡಿದು ಬೊಕ್ಕ ನಮ್ಮ ಫಿಶಿಂಗ್ ಪೋವೊಂದುಲ್ಲ ಫಿಶಿಂಗ್ ಮಂಡ ಎಂಕಲ್ ಪೋಂದಿತ್ತ ವಿಡಿಯೋ ಮಲ್ ತಂದಿ ಚೆನ್ನಾತಿ ಸೊ ಇನಿ ಫಸ್ಟ್ ಟೈಮ್ ನಮ್ಮ ಯಶ್ ಕುಳಾಲ್ ಫಿಶಿಂಗ್ ಬರೋದಿಲ್ಲ ಸೊ ಅಂಚೊಂಜಿ ವಿಡಿಯೋ ಮಲ್ಪೋಗ ಅಂದ ಅತಿ ವೈಟ್ ಫಿಶಿಂಗ್ ಇತ್ತರ ಕಡಲ ಮುಟ್ಟತಾವ ಪೂರ ತಿಕ್ಕಲ್ಲ ಫಿಶಿಂಗ್ ಒಂದು ಕರಿತು ಮತ್ತೆ ಉಜ್ಜಿ ಕೆಲವು ತಿಕ್ಕ ಏರಿಯಾ ಉಂಟು ದುಬ್ಬಾಯಿಡ್ ಮಾತ ಪೋಂಡ ಇರೇಗೊಂಜಿ ಕೆಲವು ಅದೇವಾ ಅಡುಗಾಡಲ್ಗೆ ಹೋದ್ ಮನ್ ಪರಪ್ನತೆ ಅಂಚ ಪೋಯಿ ನೀವು ಫಿಶಿಂಗ್ ತಿಕ್ಕೊಂಡ ಇಂಚ ಗೊತ್ತುಜಿ ಅಕ್ಕ ಎಂಕಲು ನೀವು ಇಂಚಿನ ಎಟ್ಟಿದೆ ತೊಂಡ್ರಣ್ಣ ಬಾವ ಎಟ್ಟಿ ಬಾಡಿಗತ ಟ್ರೈ ಅಡ್ಡೆಟ್ಲ ಟ್ರೈ ಮಾಡ್ಬೇಕು ಅಂಜಿ ನೂರು ಫಿಶಿಂಗ್ಲ ಬೊಕ್ಕೊಂಜಿ ಎಟ್ಟಿಲ ಎಟ್ಟಿದಿ ಸೊ ಅಡ್ಡೆಟ್ಲ ಟ್ರೈ ಅನ್ಬಗ ಮೀನು ತಿಕ್ಕಡಿಜ್ಜಿ ಫಸ್ಟ್ ಕ್ಯಾನ್ ಬಿಡಿ ಮಲ್ಲಗಾಲ ಕಟ್ಟಿದ್ರೆ ನಿಜಾರ ಓಲ್ ಮಲ್ಲಗಾಲ ಅಮ್ಮುಡ್ಗ ಓಲುಂಡು ದಕ್ಕದ ಹುಡುಕಣ ಓಲುಂಡು ಓಲುಂಡು ಕಲ್ಲಗಾಲ ಮಲ್ಲಗಾಲ ಇರ್ಲಿ ಉಂಟತ ಉಂಡಾ ಮೊರಣ್ಣೆ ಮಲ್ಲಗಾಲ ಬುರ್ದಿಗನ ಬೂರ್ದಿಕ್ಕಿನಲ್ಲಿ ಉಂಡತಿ ಹೊಸಂಜಿ ಗಾಳಿ ಇಜ್ಜವ ಈಗ ಪಾರ್ದನಮ್ಮ ಇದು ಫಸ್ಟ್ ನಾನು ಗಾಲಿ ಅಂತ ಪಾರ್ದು ಆಯ್ತು ಒಂಜಿ ಗಾಲ ನೆತ್ತಿನ ಇದು ಕಾಣ ಇದೆ ಐದು ಗಾಲ ಕ್ಲೈಮೇಟ್ ಭಾರಿ ಭಾರಿ ಸೋಕುಂಡು ಕ್ಲೈಮೇಟ್ ಮಂಜೇಶ್ವರದ್ದು ಉಪ್ಪಳ ಬೀಚ್ ಗೊತ್ತ ಆ್ಯಕ್ಚುಲಿ ನಮ್ಮ ಉಪ್ಪಳದ ಒಂಜಿ ಹಾರ್ಬರ್ ಇಲ್ಲಿ ಹಾರ್ಬರ್ ಬಟ್ ಒಂದು ನನ್ನೆಲ್ಲ ಕರೆಕ್ಟ್ ಸ್ಟಾರ್ಟ್ ಆತಿಜಿ ಹಾರ್ಬರ್ ಬಂಡದು ಪೇರು ಪೂಜೆ ಮಾತ್ರ ಸೆಟಪ್ ಮಾತ್ರ ಭಯಂಕರ ಉಂಡು ತುಲೆ ರಡ್ಡು ಅಂಜಲ್ ಮೀನು ಉಂಡು ಮನೆ ಏರಿಯಾ ಮೀನು ಆತನ ಗಾಡಿ ಸುಮಾರು ಎತ್ತನೆ ಉಪ್ಪಳ ನಡುವ ಬತ್ತಲೆ ಎಂದು ಲೊಕೇಶನ್ ಬತ್ತು ಉಪ್ಪಳ ನಮ್ಮ ಕೆಡಲು ತೋಲಿ ಆಹಾ ದಾದಾತನ್ ಬಾ ಕಲ್ಲು ಜಾರದನ ಚತೂಗ ಇನ್ನಿನ ಮೂಲೆ ಪುರ ಫಿಶಿಂಗ್ ಮಂತವನ್ನೊಲ್ಲೇರು ಸೊ ಇತ್ತೆ ಎಂಕಲ್ಲ ಮೂಲೊಂಜಿ ಸ್ಟಾರ್ಟ್ ಮಲ್ಪುಗ ಪಂಡದುಲ್ಲ ಎಂಚ ಬಾವ ಸ್ಟಾರ್ಟ್ ಮಾಡ್ಬೇಕತ್ತ ಹೆವಿ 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 ಹೆವಿ
ಅಂಚ ನಮ್ಮ ಫಿಶಿಂಗ್ ಸ್ಟಾರ್ಟ್ ಮಂತ ನನ್ನ ನಕ್ಲಲ್ಲಿ ಸೆಟ್ ಮಾಡ್ತಂದಲೇ ರಾತ್ರಿ ಯಾರೊಂಜಿ ರನ್ನಿಂಗ್ ಮನ್ಪುಗ ನಕ್ಲು ಬೈಟ್ ಫಿಶಿಂಗ್ ಮನ್ಪರು ಅಂಚ ಆ ಪ್ಲ್ಯಾನ್ ಒಳ್ಳೆರು ಯಾರೊಂಜಿ ರನ್ನಿಂಗ್ ಚೂರು ಮಲ್ಪುಗ ಇದು ಬರ್ತಾಂಡು ದಾಲ ಮೀನಿಜ್ಜಿ ನಮ್ಮ ಭಾವನಕ್ಲು ಅಲ್ಪ ಯಾನೊಂಚೂರು ಇಂಚಿ ಬತ್ತೆ ದಾಲ ಫಿಶ್ ಇಜ್ಜಿ ಅಂಚ ಇಂಚ ಮಂತ ಮಾಡೋ ನಂದು ಓಡು ಇದು ಇಂಜಿ ಬರೋಂಡದೊಲೆ ಮಲ್ಲ ಮಲ್ಲದ ಇಂಜಿ ಉಂಟು ಮಾತ್ರ ಕಾಚಿಪಾನ್ ಹತ್ತವು ಎಷ್ಟು ಕಾಲದ ಇಂಜಿ BK ಕ್ರಿಯೇಷನ್ ದಾರ ಎಕ್ಕದೊಕ್ಕ ಗಾಲ ವಾಡಂದುಲ್ಲೇರ ಗೊಂಜಲ ತಿಕ್ಕೊಂದಿಚ್ಚು ದಕ್ವೇರು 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 ಅಡೇಗ ದಕ್ಕೇರು ಯಾಪ ತಿಕ್ಕೊಂಡು ತೂಕ ಅಂಚನೆ ಮೂಲ ಮಸ್ತ್ ಜನ ಪಾಡೊಂದುಲ್ಲೇರು ಗಾಲ ಮೇಟು ಊರ ಬೊಕ್ಕ ಈ ಮೇಟು ಒಂಜಿ ನಮ್ಮ ಬಾವೇರು ಒಂಜಿ ಗಾಲ ಪಾಡೊಂದುಲ್ಲೇರು ಎಕ್ಕದೊಕ್ಕ ದಕ್ಕೊಂದುಲ್ಲೇರು ಎಟ್ಟಿ ದಕ್ಕದು ಬೋಡಿಂಡರೆ ಚೆತ್ತ ಬಂಗುಡೆ ದಕ್ಕಿಯರು ಎಂಚ ಬಂಗುಡೆ ತಿಕ್ಕಂಡ ದಂಜಿ ತಿಂದದು ಪೋಂಡ ಒಂದು ತಿಕ್ಕಲ್ದ ಅದು ಗಾಲ ತಿಕ್ಕಲ್ದು ಗಾಲ ಎಕಡಂಜಿ ತಿಕ್ಕಲ್ದು ಪೋಂಡು ಒಂದು ರಡ್ನೆ ಗಾಲ ಆ ಮೆಟ್ಲಂತ ಜನಲ್ಲೇರು ತಂಜಿ ದೊಂಬು ಪೋಂಡು ಅಕಡೆ ಭಯಂಕರ ದೊಂಬು ಇತ್ತು ಇತ್ತ ದೊಂಬು ಪೋದು ಬಾರ್ಸೋಕಾನ್ ಕೂಲ್ ವಾತಾವರಣ ಆಮೇಲೆ ಬೋಟು ಬರಿಯಾರ ಆಂಡದನ ಬೋಟುಗೂ ಪೂರ ವೆಯ್ಟ್ ಮಂತಂದಿಲ್ಲೇರು ಬಾರಿ ಗಾಡಿ ಪೂರ ಬರ್ತದ ಉಂಟುಂಡವಳು ಮಸ್ತ್ ಗಾಡಿ ಬರ್ತದ ಪೂರ ಉಂಟು ಬೋಟು ಬೈಜ್ ಅದು ಪೋಡ್ನಲ್ಲ ಬಲ್ಲೆ ಪೂರ ರೆಡಿ ಅಂತಂದಿಲ್ಲೇರು ಇನ್ನಿಗೆಲ್ಲ ರಾತ್ರಿ ಪೋಪಿರ ಅದು ಪೋಡು ತೊಲೆ ಮೇಟ್ ಒಂದು ನಮ್ಮ ಉಪ್ಪಲ ಗೇಟ್ ದೌಲಾಯ್ ಅಲ್ಪದ ಕುವೈಟದು ಬರ್ತದು ಫಸ್ಟ್ ಟೈಮು ಗಾಲದು ಬರ್ತನಿದೆ ಬಾವೆಲ್ಲ ಬಾತುಲ ಯಾನು ದಾಲ ಹಾಕೊಂಡಿದ್ದು ಮಾತ್ರ ನಲ್ಲ ಅಂತ ಬರ್ತದೆ ದಾದಾಪು ഗായ്സ് ഇനി നമുക്ക് ഫിഷിംഗ് മന്ത് ഏലേറുവാണ്ട് വഞ്ചി മീനെല്ലാം തിക്കച്ചി ದಕ್ಕೆ ಸಾಕಾದ ಅವರವ್ರ ಅಂಚನೆ ಫಿಶಿಂಗ್ದ ವಿಷಯ ಅಂಚನೆ ಒಂಜೊಂಜಿ ಟೈಮ್ ತಿಕ್ಕಂಡು ಏತ್ತಲ್ಲ ಮೀನು ಇಚ್ಚಿಂದ ಇಜ್ಜಿ ದಾಲಚ್ಚಿ ಇನ್ನು ಏರೆಗಳು ಇಚ್ಚದೆ ಏರೆಗಳಾಗ ಸಾಧಾರಣ ಒಂಜಿ 10-16 ಜನ ಇತ್ತಿರ ಲೈನ್ ಮತ್ತೆ ಏರೆಗಳಾಗ ಹುಚ್ಚು ಮೀನತ್ತ ಹುಚ್ಚೆ ಹುಚ್ಚು ಮೀನು ಬಂದವು ಅಂಚ ಭಾರಿ ನಿರಾಸೆಡ್ ಇರಬಹುದಿಲ್ಲ ಫಿಶಿಂಗ್ ಬತ್ತಿನಕ್ಲೆ ಪೋಯಿನಕ್ಲೆ ಗೊತ್ತುಂಡು ಆ್ಯಕ್ಚುಲಿ ದಾದ ಫಿಶಿಂಗ್ ದಾಯಿಗೆ ಆತು ಮಲ್ಲ ಕಡಲ್ ನಮ್ಮ ಕರಾಪಣ್ಣು ಆತು ಮಲ್ಲ ಕಡಲ್ ದಾನೆ ಮೀನು ಇಚ್ಚ ಒಂಜಿ ಮೀನ್ಲ ತಿಕ್ಕು ಜನಂಕು ಜವರ ಆಪುಂಡು ಬಟ್ ಮೀನು ತಿಕ್ಕುಜಿ ಮಣಿ ನೀರು ಗುಂಡತೆ ನೀರು ಹಾಕೊಂಡು ಅದೇ ಕೊಯ್ಟಿದಾರೆಲ್ಲ ಮೀನಿದ ಕೊಯ್ಟಿದಾರ ಬತ್ತನೇಟ ಮೀನು ಪತ್ತೊಂದೇನು ಅಥವಾ ಕೈಟಲ್ಲ ಪಂಜಾಣಲ ಮೀನು ಬೋರೊಂದು ಎನ್ನದಿತ್ತ ಬಟ್ಟೆ ಬೋರಿಜಿ ಅಲಕ್ಕದಿಕ್ಕಿ ಅದತ್ತೆ ಇಲ್ಲದಿತ್ತೆ ಹೋದಾಗ ಗೊಬ್ಬರ ಆಲ್ರೆಡಿ ಕಾಲ್ ಏತು ಮೀನು ತಿಗ್ರಿ ನಾನು ರನ್ನಿಂಗ್ ಮಾಡ್ತೀನಿ ನಮ್ಮ ಲೂರು ಮಾತ್ರ ಪಾಡ್ನಿ ಪುಷ್ಪವೇ ಗಾಲ ಪಾಡಿಯರು ಬಟ್ ಒಂಜಿ ಮೀನೆಲ್ಲ ಪತ್ತೀಜಿ ಬೈಟೆಲ್ಲ ಹಚ್ಚಿ ದಾಲ ಭಾರಿ ನಿರಾಸೆ ಬಂಡ ಮಸ್ತ್ ದಿನ ಅಂಡ್ ಮೀನು ತಿಕ್ಕಂದದ ಬಾ ಒಂಜಿ ಟೈಮ್ ಐವ ಮೀನು ಒಯ್ತು ನಕಲು ಇಂಕಲು ಇತ್ತ ಒಂಜಿ ಮೀನ್ಲ ಇಚ್ಚಂದೆ ಪೋಂದಿಲ್ಲ ಇಲ್ಲಡೆ
ಎತ್ತಂಡೆ ಬರ್ತೀವಿ ಐನಲ್ಲ ಐದು ಗಂಟೆ ಅಲ್ಲ 5 ಗಂಟೆ ಆಗ್ತದೆ 5 ಗಂಟೆ ಬತ್ತಿನಕ್ಲು ಇತ್ತ ಏಳು ಇರುವ ಉಂಟ ಬೈಟ್ ಇದ್ರೆ 5 ಪಾತ್ರ ಗಂಟೆ ಉಂಟು ಅಂಚ ನಾನು ದಾಳ ಮೀನ್ ತಿಕ್ಕಂಡ ಮೀನ ಕಡಲ್ದುಂಡು ಮೀನು ಅಂಚನೆತ್ತ ಮೀನು ತುಯ್ಜನ ಮಲ್ಲ ಮೀನು ಮಳ್ಳ ಓ ಗಾಯ್ಸ್ ನಮಕ್ ಮೀನು ತಿಕ್ಕಿಜಿ ಫೈನಲಿ ಸೊ ನಂಜೆ ಎಲ್ಲೇ ಲಾಗ್ ಈ ಲಾಗ್ ನಾನು ಇಡೀಗೆ ಎಂಡ್ ಮಾಡ್ತದಿಲ್ಲ ನೆಕ್ಸ್ಟ್ ಲಾಗ್ ಇರ್ತೀಗ ಅದನ್ನ ಟೇಕ್ ಕೇರ್ ಬೈ ಬಾಯ್ ಸಿ ಯು